ನವಿ ಮುಂಬೈ ಘನ್ಸೋಲಿಯ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ ಮತ್ತು ಯುವ ವಿಭಾಗದವರು ಆಯೋಜಿಸಿದ ಶ್ರೀ ಮೂಕಾಂಬಿಕಾ ಟ್ರೋಫಿ 2022 ಕ್ರೀಡಾಕೂಟವನ್ನು ಶ್ರೀ ಮೂಕಾಂಬಿಕಾ ದೇವಾಲಯದ ಅಧ್ಯಕ್ಷ ಧರ್ಮದರ್ಶಿ ಅಣ್ಣಿ ಸಿ ಶೆಟ್ಟಿ ನೇತೃತ್ವದಲ್ಲಿ ಅತಿಥಿ ಗಣ್ಯರು ದೀಪ ಪ್ರಜ್ವಲಿಸಿ ಬಲೂನ್ ಹಾರಿಸುವ ಮೂಲಕ ಚಾಲನೆಯನ್ನ ನೀಡಿದರು. ಧರ್ಮದರ್ಶಿ ಅಣ್ಣಿ ಶೆಟ್ಟಿ ಕ್ರಿಕೆಟ್ ಪಿಚ್ಗೆ ತೆಂಗಿನಕಾಯಿ ಒಡೆಯುವ ಮೂಲಕ ಕ್ರಿಕೆಟ್ ಸ್ಪರ್ಧೆಗೆ ಚಾಲನೆಯನ್ನ ನೀಡಿದರು. ಮಾರ್ಚ್ 13ರಂದು ನಡೆದ ಉದ್ಘಾಟನೆಯಲ್ಲಿ ಹರೀಶ್ ಶೆಟ್ಟಿ, ಸಂದೀಪ್ ಡಿ ಶೆಟ್ಟಿ, ಭವಾನಿ ಶಿಪ್ಪಿಂಗ್ ಲಿಮಿಟೆಡ್ನ ನಿರ್ದೇಶಕ ಜೀಕ್ಷಿತ್ ಶೆಟ್ಟಿ, ಸ್ವಾತಿ ಇಂಜಿನಿಯರಿಂಗ್ನ ಶೇಖರ್ ಬಿ ಕೋಟ್ಯಾನ್, ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷ ಜಗದೀಶ್ ಶೆಟ್ಟಿ ನಂದಿಕೂರು, ಪ್ರಧಾನ ಕಾರ್ಯದರ್ಶಿ ಹರೀಶ್ ಶೆಟ್ಟಿ ಪಡುಬಿದ್ರಿ, ಶ್ರೀ ಸಂತೋಷಿ ಮಾತಾ ದೇವಾಲಯ ಟ್ರಸ್ಟ್ ಉಪಾಧ್ಯಕ್ಷ ಕೆಎಂ ಶೆಟ್ಟಿ ಅಲ್ಲದೆ ಗಣ್ಯಾತಿ ಗಣ್ಯರು ಉಪಸ್ಥಿತರಿದ್ದರು. ಧರ್ಮದರ್ಶಿ ಅಣ್ಣಿ ಶೆಟ್ಟಿಯವರ ಮುಂದಾಳತ್ವದಲ್ಲಿ ಜರುಗಿದ ಈ ಕ್ರೀಡಾಕೂಟದಲ್ಲಿ ಶೇಖರ್ ಬಿ ಕೋಟ್ಯಾನ್ ಮತ್ತು ವಸಂತಿ ಶೆಟ್ಟಿ ಅವರನ್ನು ಸನ್ಮಾನಿಸಲಾಯಿತು. ಶ್ರೀ ಮೂಕಾಂಬಿಕಾ ಟ್ರೋಫಿ 2022ರ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷ ಜಗದೀಶ್ ಶೆಟ್ಟಿ ನಂದಿಕೂರು ವಹಿಸಿದ್ದರು. ಮುಖ್ಯ ಅತಿಥಿಗಳಾಗಿ ಮಹಾರಾಷ್ಟ್ರ ಹೋಟೆಲ್ ಫೆಡರೇಷನ್ನ ಪ್ರಧಾನ ಕಾರ್ಯದರ್ಶಿ ಶ್ಯಾಮ ಎನ್ ಶೆಟ್ಟಿ, ಉದ್ಯಮಿ ಕರಿಯಣ್ಣ ಶೆಟ್ಟಿ, ಸುಮಿತ್ ಕೋಟ್ಯಾನ್, ಭಾಸ್ಕರ ಪೂಜಾರಿ, ಕಿಶೋರ್ ಶೆಟ್ಟಿ, ಕೌಶಿಕ್ ಹರೀಶ್ ಶೆಟ್ಟಿ ಕುರ್ಕಾಲ್, ಸತೀಶ್ ಕ್ಯಾಟರರ್ಸ್ನ ಮಾಲಕ ಸತೀಶ್ ಆರ್ ಶೆಟ್ಟಿ, ಹರೀಶ್ ಶೆಟ್ಟಿ ಪಡುಬಿದ್ರಿ ಉಪಸ್ಥಿತರಿದ್ದರು. ಪುರುಷರಿಗೆ ಬಾಕ್ಸ್ ಟೆನ್ನಿಸ್ ಕ್ರಿಕೆಟ್ ಸ್ಪರ್ಧೆ, ಹಗ್ಗ ಜಗ್ಗಾಟ ಸ್ಪರ್ಧೆ, ಮಹಿಳೆಯರಿಗೆ ಥ್ರೋಬಾಲ್, ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡೆಯಿತು. ಶ್ರೀ ಮೂಕಾಂಬಿಕಾ ಟ್ರೋಫಿ 2022ರ ಕ್ರೀಡಾಕೂಟದಲ್ಲಿ ಪುರುಷರ ಕ್ರಿಕೆಟ್ನಲ್ಲಿ ಥಾಣೆ ಬಂಟ್ಸ್ ಪ್ರಥಮ, ಜೈ ಭವಾನಿ ಶನೀಶ್ವರ ಮಂದಿರ ಅಜೇಗಾಂವ್ ದ್ವಿತೀಯ, ಪುರುಷರ ಹಗ್ಗ ಜಗ್ಗಾಟದಲ್ಲಿ ಶ್ರೀ ಗಣಪತಿ ಅಯ್ಯಪ್ಪ ದುರ್ಗಾದೇವಿ ಕ್ಷೇತ್ರ ನೇರೋಲ್ ಪ್ರಥಮ, ಬಂಟರ ಸಂಘ ಮುಂಬೈ ಯುವ ವಿಭಾಗ ದ್ವಿತೀಯ, ಮಹಿಳೆಯರ ಥ್ರೋಬಾಲ್ನಲ್ಲಿ ಮುಂಬೈ ಬಂಟ್ಸ್ ಪ್ರಥಮ, ಎಸ್ಕೆಎಸ್ಸಿ ದ್ವಿತೀಯ, ಮಹಿಳೆಯರ ಹಗ್ಗ ಜಗ್ಗಾಟದಲ್ಲಿ ಬಂಟರ ಸಂಘ ನವಿ ಮುಂಬೈ ಪ್ರಾದೇಶಿಕ ಸಮಿತಿ ಪ್ರಥಮ, ಯಶಸ್ವಿ ಫ್ರೆಂಡ್ಸ್ ದ್ವಿತೀಯ, ಮಹಿಳೆಯರ ಕ್ರಿಕೆಟ್ನಲ್ಲಿ ತುಳುಕೂಟ ಐರೋಲಿ ಪ್ರಥಮ ಸ್ಥಾನ ಗಳಿಸಿತು. ಶ್ರೀ ಮೂಕಾಂಬಿಕಾ ದೇವಾಲಯದ ಧರ್ಮದರ್ಶಿ ಅಣ್ಣಿ ಶೆಟ್ಟಿಯವರ ಮುಂದಾಳತ್ವದಲ್ಲಿ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷ ಜಗದೀಶ್ ಶೆಟ್ಟಿ ನಂದಿಕೂರು ಹಾಗೂ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷ ಸಂದೀಪ್ ಶೆಟ್ಟಿ ಅವರ ಮುತುವರ್ಜಿಯಲ್ಲಿ ನಡೆದ ಈ ಕ್ರೀಡಾಕೂಟದ ಯಶಸ್ವಿಗೆ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ, ಶ್ರೀ ಸಂತೋಷಿ ಮಾತಾ ದೇವಾಲಯ ಟ್ರಸ್ಟ್, ಶ್ರೀ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥೆ, ಉಪಸಮಿತಿ ವಿಭಾಗದ ಸದಸ್ಯರು, ಮಹಿಳಾ ಮಂಡಳಿಯ ಸದಸ್ಯರು ಸಹಕರಿಸಿದರು. ಮೂಕಾಂಬಿಕಾ ಕಾಂಪಿಟೇಷನ್ ಸ್ಪೋರ್ಟ್ಸ್ ಪ್ರತಿ ವರ್ಷ ನಡೆಸುತ್ತದೆ. ಪ್ರತಿ ವರ್ಷದ ಅಭಿಮಾನಿಗಳ ಮಂಡಲ ಮಾತನ್ನು ಸ್ಥಳಗಳು ಕಾಫಿ ನಿರ್ವಹಿಸಿ ಮೂಲ ವಿವಿಧ ಆಟಗಳಿಂದ ಈ ಮೂಕಾಂಬಿಕಾ ಪಾತ್ರಸ್ಕೋಸ್ಕರ ಓನ್ಲಿ ಚರ್ಚೆ ಕರೆಕ್ಟಾದಂತೆ ಹುರುಳು ಶಾಂತರಿದ್ದಾಗಿ ಮಾತಲ್ಲಿ ಉತ್ಸವಗಳು పరిపేక్షల నిద్ర విజృంభణ ఆపరించిన అందరం ముఖాంబిక
2017-14 2 ವರ್ಷೋಡು ಮಲ್ತದು ಕೊರೋನಾ ದಸರಾದ 2 ವರ್ಷೋಡು ಈ ಕ್ರೀಡಾಕೂಟವನ್ನು ಆಯೋಜನೆ ಮಲ್ಪರ ಒಂದೇ ಈ ಸರಿ 3ನೇ ವರ್ಷದ ಶ್ರೀ ಮೂಕಾಂಬಿಕಾ ಟ್ರಾಫಿ ಪಂಪಿನ ಈ ಕ್ರೀಡಾಕೂಟವನ್ನು ಆಯೋಜನೆ ಮಲ್ದೇರು ಅವೇನು ಇದ್ದ ಉದ್ಘಾಟನಾ ಕಾರ್ಯಕ್ರಮ ಅದು ಐತ ಅಧ್ಯಕ್ಷತೆಯನ್ನು ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರಾಯನ ಧರ್ಮದರ್ಶಿ ಅಣ್ಣಿ ಸಿ ಶೆಟ್ಟರು ವೇದಿಕೆ ಬರ್ತದೆ ಆಸನ ಸ್ವೀಕಾರ ಮಲ್ಪಡು ಅಂಜನೆ ಇನಿ ಆಶೀರ್ವಚನ ಕೊರ್ರೆ ನಮ್ಮ ಇನ್ನಿತ ಕ್ರೀಡಾಕೂಟ ನಿರ್ವಿಘ್ನವಾದ ನೆರವೇರಡೆಂದು ಆಶೀರ್ವಚನ ಕೊರ್ರೆ ನಮ್ಮ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಗುರುಪ್ರಸಾದ್ ವಿ ಭಟ್ರುಲ್ಲೇರು ಆರ್ಲದೈದು ವೇದಿಕೆ ಬರ್ತದೆ ಆಸನ ಸ್ವೀಕಾರ ಮಲ್ಪಡುಂದರಡ ವಿನಂತಿ. ಶ್ರೀ ಮೂಕಾಂಬಿಕಾ ಟ್ರಾಫಿ ಪಂಪಿನ ಈ ಕ್ರೀಡಾಕೂಟ ಇನಿ ಕ್ರಿಕೆಟ್, ಥ್ರೋಬಾಲ್, ಟಗ್ ಆಫ್ ವಾರ್ ಇತ್ಯಾದಿ ಸ್ಪರ್ಧೆಯಲ್ಲಿ ನಡಪರೆಂಡು ಈ ಕಾರ್ಯಕ್ರಮವನ್ನು ಇನ್ನಿತ ಅಧ್ಯಕ್ಷರು ಬೊಕ್ಕ ಅತಿಥಿ ಗಣ್ಯರು ದೇವರಿಗೆ ದೀಪ ಪೊತ್ತಾದು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪಡು ಐತೊಟ್ಟಿಗೆ ನಮ್ಮ ಮಹಿಳಾ ಮಂಡಲದ ಸದಸ್ಯರ ನಗಲು ಪ್ರಾರ್ಥನೆ ಮಲ್ತದ್ದು ಈ ಕಾರ್ಯಕ್ರಮವನ್ನು ಆರಂಭಿಸೋಡಿ ಅನ್ನ ಅಗಲ ವಿನಂತಿ ಮಾಡ್ಕೊಂಡು कपिस्तजम्बूफलसारभक्षितम् उमासुतं शोकविनाशकारणं नमामि विघ्नेश्वर पादपङ्कजं नमामि विघ्नेश्वर पादपङ्कजम् वन्दे शंकर सुता शरणो विनायका मंगलवर शरणो वंदे ओंकार चामरकर्णने शंकर सुता शरणो विनायका मंगलवर शरणो मधुर गणपति शरणु गणपति कुंभाषि गणपति शरणु. ಕ್ಷೇತ್ರದ ಮಹಾಶಕ್ತಿಲಯನ ಮಹಾಗಣಪತಿ ವಾಸುಕಿ ನಾಗರಾಜ ದೇವರು ಅಂಚನೆ ಅಪ್ಪೆ ಮೂಕಾಂಬಿಕೆ ದೇವರಿಗೆ ತಲೆದಗ್ಗ ಒಂದು 14 ವರ್ಷದಿಂಚಿ ಈ ಕ್ರೀಡಾ ಮಹೋತ್ಸವ ನಮ್ಮ ಮಲ್ತೊಂದು ಬೇಯ್ದ ಅಟ್ ವಿಶೇಷ ಪನ್ನಾಗ ಈತ 3 ವರ್ಷದಿಂಚಿ ಮೂಕಾಂಬಿಕಾ ಟ್ರಾಫಿ ಬಂದು ಜವನಿಯರು ಯುವ ವಿಭಾಗದ ಜವನಿಯರು ಅಂಚನೆ ಚಾಡುವೇರ್ ಮಂಡಲದ ಮುಖಾಂತರಡು ಎಡ್ಡ ರೀತಿ ನಡೆದೊಂದು ಬರೋದು ಪಂಡ ಸಂತೋಷ ಆಪುಂಡು ಜವನಿಯರ್ನ ಉಮೇದಂತೂ ನಾ ಭಾರಿ ಖುಷಿ ಆಪುಂಡು ಮಾತಾಡಿ ಕಾಂಡ 7 ಗಂಟೆ ಬನ್ನೇ ಜವನಿಯರು ಪೂರ ಒಟ್ಟಾದ ಭಾರಿ ಉಲ್ಲಾಸರು ಈ ಕಾರ್ಯಕ್ರಮ ಮಲ್ತೊಂದು ಬಂದರೆ ಭಾರಿ ಸಂತೋಷ ಆಪುಂಡು. ಇನ್ನಿತ ಈ ಕಾರ್ಯಕ್ರಮಗೂ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರು ಧರ್ಮದರ್ಶಿ ಪದವಿ ಪಡೆದಿನಾರು ಮಾತಾಡ ಗೊತ್ತುಂಡು ಆರ್ನ ಬಗ್ಗೆ ವಿಶೇಷ ಎಂದಲ್ಲ ಪಂಡ್ರೆ ಪೋಪುಜಿ ಆರ್ನ ಮುಂದಾಡೊತ್ತುಡು ಈ ಕಾರ್ಯಕ್ರಮ ಒವೆಯ ಒಂಜಿ ದೇವಸ್ಥಾನ ನಡತಂದ ಅಂಡ ಅಥವಾ ಈ ದೇವಸ್ಥಾನ ಅಭಿವೃದ್ಧಿ ಆವಡುನ್ನ ಅಂಡ ಈ ದೇವಸ್ಥಾನ ಕ್ಷೇತ್ರ ಆದ ಮೆರೆಯೋಡುನ್ನ ಅಂಡ ಅಲ್ಪ ಅಧ್ಯಕ್ಷರು ಸರಿ ಇತ್ತಿರುന്ന ಅಂಡ ಅಥವಾ ಅಧ್ಯಕ್ಷತೆ ಮುಂದಾಡೊತ್ತುಡು ಎಡ್ಡ ರೀತಿ ನಡಪಡುನ್ನ ಅಂಡ ಅಧ್ಯಕ್ಷರು ಸರಿಬೋಡುಗೆ ಆರ್ನ ಸ್ವಚ್ಛ ಮನಸ್ಸು ಮಾತಿರನ್ನ ಕಮಿಟಿದಾಗ ನಾವಾಡು ಅಥವಾ ಬಂಧು ಮಿಟ್ಟಿನ ನಾವಾಡು ಅಥವಾ ಈ ದೇವಸ್ಥಾನ ಬರ್ತಿನ ಭಕ್ತಿನ ನಾಡು ಮಾತೇನ ಒಂಜಿ ಭಾವನೆಡು ಒಂದು ಸತ್ಯ ಭಾವನೆಡು ನಡ್ಕೊಂಬರ್ತಿನ ಚಿತ್ತಿನ ಧರ್ಮದರ್ಶಿರು ಇನ್ನಿತ ಈ ಕಾರ್ಯಕಾರಣ ಬಗ್ಗೆ ಹೆಚ್ಚು ಪಂಡೆ ಪೋಪುಜಿ ನಂಗೆ ಸಮಯ ಕಮ್ಮಿ ಉಂಡು ನಿಗಲೆ ಮಾತಾರಣ ಬಗ್ಗೆ ಗೊತ್ತುಂಡು ಇನಿ ಈ ಮೂಕಾಂಬಿಕಾ ಟ್ರಾಫಿದ ಈ ಕಾರ್ಯಕ್ರಮಕ್ಕೂ ಅರಣ್ಯ ಪ್ರೀತಿಡಿಯಾನು ಸ್ವಾಗತ ಮಲ್ಪೆ. ಇನಿ ನಮ್ಮ ಈ ಕ್ಷೇತ್ರಗೂ ಮುಖ್ಯ ಬಿಜ್ಞರಾದ ವೈದ್ಯರು ಯಂಗ್ಸ್ಟಾರ್ ಆರ್ ಜವನಿ ಭಾರಿ ಪಂಡ ಸಂತೋಷ ಆಪುಂಡು ನಮ್ಮ ದೇವಸ್ಥಾನದ ಹಿತೈಷಾಯನ ಚಿತ್ನ KD ಶೆಟ್ಟನ ಮಗೆ ದಿಶಿತ್ ಶೆಟ್ಟರು ಪಪ್ಪನ ಉದ್ಯಮನು ಭಾರಿ ಒಂಜಿ ಎಡ್ಡ ರೀತಿ ನಡಪಡೋದು ಪೋದು ಸಮಾಜ ಸೇವೆ ಮಲ್ಪಿನ ಚಿತ್ತಿನ ದಿಶಿತ್ ಶೆಟ್ಟರು
ಪಪ್ಪ ಯಾವ ರೀತಿ ನಡಪುವರ ಅವೇ ರೀತಿ ಎಡ್ಡೆಡ್ಡೆ ಕೆಲಸ ಮಾತ್ರ ಮಲ್ತೊಂದು ಜಿಶಿಷ್ಯಟ್ಟು ಬರೋದಿಲ್ಲ ಅಂತ ಪಂಡ ಸಂತೋಷ ಹಾಕೊಂಡು ಆರ್ನ ಪಪ್ಪ ಈ ದೇವಸ್ಥಾನಗಾರನ ಮಲ್ಲ ಕೊಡುಗೆ ಉಂಡು ಆರು ಮಲ್ಲ ಹಿತೈಸಿ ನಮ್ಮ ಈ ದೇವಸ್ಥಾನದ ದಿಶಿತ್ ಹೆಂಗೆ ನನ್ನ ಮಿತ್ತಿಗೆಲ ಇರ್ನ ಪೂರ ಈ ದೇವಸ್ಥಾನಗೂ ಈ ಜವನರಿಗೆ ಮಾತ್ರ ಇರ್ನ ಸಹಕಾರ ಬೋಡೊಂದು ಪನೊಂದು ಇರನ್ನ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೆ ಯುವ ವಿಭಾಗದ ಒವೇ ಒಂಜಿ ಕಾರ್ಯಕ್ರಮಗಾಡು ಅಥವಾ ನಮ್ಮ ದೇವಸ್ಥಾನದ ಒವೇ ಒಂಜಿ ಕಾರ್ಯಕ್ರಮ ಗಂಡಲ ಸದಾ ಪ್ರೋತ್ಸಾಹ ಸದಾ ಕೈ ನೀಡಿದು ಕೊಟ್ಟಿನ ಒಂಜಿ ವ್ಯಕ್ತಿ ಹಿರಿಯರಾರು ಶೇಖರ್ ಕೊಟ್ಟಂಡುಲ್ಲೇರು ಏಪಲ ವಾ ಕಾರ್ಯಕ್ರಮದ ದೂರೋಡು ಉಂಟೊಂದು ಆರ್ನ ಸಾಕಾರ ಕೈ ನೀಡಿ ದುಂಬು ಕೊಟ್ಟಿನ ಒಂಜಾರು ವ್ಯಕ್ತಿ ನಮ್ಮ KM ಕೋಟಿ ಅಣ್ಣಾರು ಬಾರಿ ಆತ್ಮೀಯರು ಬಾರಿ ಅನ್ಯಶನ ಬಾರಿ ಮುಟ್ಟದಾರು ಏಪಲ ತೆಲ್ತೊಂದು ಎನರ್ದಾದ ಸಾಕಾರ ಕೇಳಿನ ಮಹಾ ವ್ಯಕ್ತಿಯಾರು ಅದೇನು ಯಾನು ಇನ್ನಿತ ಈ ಸಭೆಗೆ ಯಾನು ಪ್ರೀತಿಡು ಎತ್ಕೊಂಡ್ವೆ ಇತ್ತ ಇನಿ ಐತ ಒಟ್ಟಿಗೂ ಶೇಖರ್ ಕೋಟ್ಯಾಂಡ್ರಿಗೆ ಇನ್ನು ನಮ್ಮ ಈ ವೇದಿಕೆಡು ಒಂಜಿ ಜವನರು ಮಾತ್ರ ಕೂಡ್ದಾರಿಗೆ ಒಂಜಿ ಪ್ರೀತಿಡು ಒಂಜಿ ಸನ್ಮಾನ ಮನ್ಪರಲ್ಲೇರು ಬಂದ ಬಾರಿ ಸಂತೋಷ ಒಂದುಂಡು ಬೈದಿನ ಬಿನ್ನೇರ್ನಗಲೇನೆ ಗೌರವ ಮಲ್ಪುನ ನಮ್ಮ ಕರ್ತವ್ಯ ಅಂಡ ನಮ್ಮ ಈ ವೇದಿಕೆಡು ತೂವನಗೆ ಇನಿ ಮಾತಿರಲ್ಲ ನಮ್ಮ ದೇವಸ್ಥಾನದಗುಲೆ ಮೆಂಬರ್ನಗುಲೆ ಅಂಡ ಒಂಜಿ ವಿಶೇಷ ಅತಿಥಿ ಆದ ಬೈದೇರು ಪಂಡ ಆರು ಪ್ರಥಮ ಬಾರಿ ಇಡೆ ಬರ್ಪಿನಿ KD ಶೆಟ್ರು ನಮ್ಮ ದೇವಸ್ಥಾನ ಸ್ಥಾಪನೆ ಐನೇದಿಂಚಿ ವಾವಂಜಿ ಕಾರ್ಯಕ್ರಮತ್ತನ್ನೆಲ್ಲ ಆರು ಮೂಲು ಅತಿಥಿಯಾದ ಬತ್ತದ ನಂಗೆ ಎಡ್ಡೆ ಸಲಹೆ ಸೂಚನೆ ಕೊರೊಂದಿತ್ತಿನಾರು ಇನಿ ಪ್ರಥಮವಾದ ಅರ್ನ ಸುಪುತ್ರೆ ದೀಕ್ಷಿತ್ K ಶೆಟ್ಟಿ ಮೇರೆ ಬತ್ತದುಲ್ಲೇರು ಅರೇನು ಗೌರವ ಮಲ್ಪನ ನಮ್ಮ ಕರ್ತವ್ಯ ಅರೇನು ನಮ್ಮ ಅಧ್ಯಕ್ಷರೇನ ಅಣ್ಣಿ ಶೆಟ್ರು ಶಾಲ್ ಬಿದ್ದೆತ್ತದು ಅರೇನು ಗೌರವಿಸೋಡೊಂದು ಯಾನು ವಿನಂತಿ ಮಲ್ಪನು ಯುವ ಉದ್ಯಮಿ ಭವಾನಿ ಶಿಪ್ಪಿಂಗ್ ಸರ್ವಿಸ್ ಇಂಡಿಯಾ ಲಿಮಿಟೆಡ್ ನೆತ್ತ ನಿರ್ದೇಶಕರಾದ ಇತ್ತೆ ಮಸ್ತ್ ಸಾಮಾಜಿಕ ಕೆಲಸಗಳ ಮಲ್ತೊಂದು ಮಸ್ತ್ ಪುದರ್ ಪಡೆಯಿನ ಜಿ ಶೆಟ್ಟಿಗೆ ನಮ್ಮ ಧನ್ಯವಾದ ಬೇಟೆಯರ್ಲ ಬಿನ್ನೆರಾದ ಇಜ್ಜರು ಅಂಚಾದ ನಮ್ಮ ಕಾರ್ಯಕ್ರಮ ಮುಂದುವರಿಸಾದ ಇತ್ತಂಜಿ ಇಲ್ಲ ರೆಡ್ ಸನ್ಮಾನ ಕಾರ್ಯಕ್ರಮ ನಮ್ಮ ಮುಗಿಪರಂಡು ಪ್ರಥಮವಾದ ಶೇಖರ್ ಬಿ ಕೋಟ್ಯಾನ್ ಸ್ವಾತಿ ಎಂಜಿನಿಯರಿಂಗ್ ದ ಮಾಲಕರು ಆರು ಕರಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಂಗೆ ಕ್ರೀಡಾಕೂಟಗೂ ಪ್ರೈಸ್ ಬೊಕ್ಕ ಅತ್ತೊಂದ ಆ ಕ್ರೀಡಾಕೂಟ ಏನು ಬೋಡ ದೇಣಿಗೆಯನ್ನು ಕೊರ್ದು ಪ್ರತಿ ವರ್ಷ ಸಹಕಾರ ಮತ್ತು ಬರೋನಿತ್ತಿನ ನಮ್ಮ ಮಾತೆರ್ನ ಪ್ರೀತಿ ಪಾತ್ರೆಯರಾಯನ ಶೇಖರ್ ಬಿ ಕೋಟ್ಯಾನ್ ಮೇರೇನೆ ಅತಿಥಿ ಗಣ್ಯರು ಶಾಲ ಬಿದ್ದಿದ್ದು ಸ್ಮರಣಿಕೆ ಕೊರದು ಗೌರವಿಸೋಡೊಂದು ವಿನಂತಿ ಕಾರ್ಯಕರ್ತೆ ಆರು ಬೈಯಾಗೆ ಅತಿಥಿ ಅದು ಇಲ್ಲಿರಾರು ಧನ್ಯವಾದ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಈ ಶ್ರೀ ಮೂಕಾಂಬಿಕಾ ಟ್ರಾಫಿ 2022 ಇನ್ನಿತ ಈ ಕ್ರೀಡಾಕೂಟಗೂ 2ನೇ ಪ್ರೈಸ್ ಕೊರ್ತಿನಾರು ನಮ್ಮಾರೆ ಅಂಡ ಅರೆಲ್ಲ ಗೌರವಿಸೋಣ ಕರ್ತವ್ಯ ಅಂಚಾದ ನಮ್ಮ ಉಪಾಧ್ಯಕ್ಷರಾಯನ KM ಶೆಟ್ರೇನು ನಮ್ಮ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷರಾಯನ ಜಗದೀಶ್ ಶೆಟ್ಟಿ ನಂದಿಕೂರ್ ಮೇರೆ ಶಾಲ್ ಪಾಡ್ದು ಅರೇನು ಗೌರವಿಸೋಡೊಂದು ನಾನು ವಿನಂತಿ ಮಲ್ಪನು
ಶೆಟ್ಟಿ ಮೇರೆಡೆ ಹೇಮಲತಾ ಶೆಟ್ಟಿ ಮೇರೆ ಶಾಲು ಪಾಡ್ದು ಗೌರವಿಸೋಡೊಂದು ವಿನಂತಿ. ಯುವ ವಿಭಾಗ ಪ್ರವೀಣ್ನ ಸಂದರ್ಭಡು ಈ ಕಾರ್ಯಕ್ರಮ ಶುರುವಾದ ಒಂದು ಮೂಜನೆ ಕ್ರೀಡಾಕೂಟ ಪಂಡ ಒಂದು ನಮ್ಮ ಮುಂಬೈಯತ್ ಮಸ್ತ್ ಕೂಡಿಡಿ ಮೂಕಾಂಬಿಕಾ ಟ್ರಾಫಿ ಮನ್ಪಿನ ಒಂಜಿ ಈ ಕ್ರೀಡಾ ಮಹೋತ್ಸವ ಒಂಜಿ ನಡತೊಂದುಂಡು ದಯಪಂಡ ಐಟ್ ಮಸ್ತ್ ಜನ ಎಲ್ತೊಲ್ತೋಗುಲ್ ಪೂರ ಬರ್ಪೇರಿ ನೀ ಇಡೀ ಮುಂಬೈದಾಗಲ ಒಟ್ಟು ಪಾಡ್ದು ಈ ಕಾರ್ಯಕ್ರಮ ಐತೆಲ್ಲ ಜಾಗಡ್ ಮಲ್ಪೊಡು ಅಂಡ್ ಆಯ್ತ ಪೂರ ಶ್ರೇಯ ಈ ಯುವ ವಿಭಾಗದಲ್ಲಿ ಸಂದುಂಡು ದೇಪಂಡ ಆಯ್ತು ಫಿರವು ಅಧ್ಯಕ್ಷರನೊಟ್ಟಿಗೂ ಈಜಿನ ನಮ್ಮ ಚಾರಿಟಬಲ್ ಮಂಡಲದ ಅಧ್ಯಕ್ಷರನೊಟ್ಟಿಗೂ ಒಟ್ಟು ಉಂತುದು ಆಕಲ್ನ ಫಿರವು ಚೇತನ ಅದು ಉಂತುವೇರಂದಂಡ ಅವು ಯುವ ವಿಭಾಗ ಆಕಲಿಗೆ ಪ್ರಪ್ರಥಮವಾದ ಆತ್ಮೀಯ ಧನ್ಯವಾದ. ಅಂಚನೆ ನಮ್ಮ ಇತ್ತ ಕ್ರೀಡಾಕೂಟ ಶುರು ಮಲ್ತೊಂದುಲ್ಲ ಬಂದುಲೆ ಒಂಚೂರು ದುಂಪಿರಾಪುಂಡು ಒವ್ವೇ ಕ್ರೀಡಾಕೂಟನ ಆಯೋಜನೆ ಮಲ್ಪುನಾಗ ಐಕೆ ಏರ್ಲದಲ್ಲ ಬೇಜಾರು ಮಲ್ತೊಂಡೆ ಒಂದು ಪೂರ ನಮ್ಮ ಈ ದೇವಸ್ಥಾನ ಒಂಜಿನಕ್ಕೆ ಈ ಪ್ರೋತ್ಸಾಹ ಕೊರ್ಪುಂಡು ಅಂಚ ನಿಕುಲ್ಲ ಇನ್ನೇನು ಪ್ರೋತ್ಸಾಹದ ರೂಪಡೆ ಗೆತ್ತೊಂದು ನಿಕುಲ್ಲ ಮಾತನಕ್ಕೆ ಸಹಕಾರ ಮಲ್ಪೊಡು ಏರ್ಲ ದಯದಿದ್ದಲ್ಲ ಬೇಜಾರು ಮಲ್ತೊಂಡೆ ಈ ಕ್ರೀಡಾಕೂಟ ಬಾರಿ ಪೊರ್ಲುಡು ನಡಪು ಲೆಕ್ಕ ನಿಕಲ್ನ ಮಾತೇರ್ನಲ್ಲ ಪ್ರತಿ ಒಂಜಿ ತಂಡದ ಸಹಕಾರ ಬೋಡು. ಯುವ ವಿಭಾಗದ ಮಾತೆರ್ನ ಪರವಾದ ಆಯ್ತ ಕಾರ್ಯಾಧ್ಯಕ್ಷ ಆಯ್ನ ಸಂದೀಪ್ ಡಿ ಶೆಟ್ಟು ರಡ್ಡು ಪಾತೆರನು ಮುಲ್ಪ ಪಾತೆರಡು ಅರಡ ವಿನಂತಿ. ಶ್ರೀ ಮೂಕಾಂಬಿಕಾ ಟ್ರಾಫಿ 2022 ಈ ವರ್ಷ ನಮ್ಮ ಆಯೋಜನೆ ಮಾಡ್ತಾರೆ ಆಫ್ಟರ್ 2 years ಕೋವಿಡ್ ಎರಡು ವರ್ಷಕ್ಕೆ ನಮ್ಮ ಕೂಡ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಓಲ ಚೀಜಿ ಪಾಸಿಬಲ್ ಇತ್ತಿಜಿ ಮತ್ತು ನಮ್ಮನ ಅಧ್ಯಕ್ಷರ ಪನ್ನೆ ಜಪ್ಲೆ ನಿಕುಲ್ ಕೆಲಸ ಆಪುಂಡು ಕಾಸ್ದಲ್ಲ ಬಂದೋ ಸಾಬುನ್ ಪೂರ ಟೀಮ್ಲ ಬರ್ಪುನ್ ಪೂರ ಟೀಮಿಗೆ ಒಂಚೂರು ಬಂಗ ಅಂಡು ಪ್ರಾಬ್ಲಮ್ಸ್ ಮಾತ್ರೆಗಳುಂಡು ಎಕ್ಸಾಮ್ಸ್ ಉಂಡು ಕೋವಿಡ್ದ ಪ್ರಾಬ್ಲಮ್ಸ್ ಉಂಡು ಜಾಬ್ ಇಜ್ಜಿ ಮಾತ್ರೆಗಳ ಸಿಚುವೇಶನ್ಸ್ ಫೇಸ್ ಮಲ್ಪರುಂಡು ಒಂದು ಪ್ರೋಗ್ರಾಮ್ 2018 ಪ್ರವೀಣ್ ಅಂಡರ್ ಸ್ಟಾರ್ಟ್ ಮಲ್ದಿತ್ತ ಇಂಕುಲ್ ಒಂಜಿ ನಮ್ಮನ ತುಳುಕೂಟ ಕನ್ನಡದಕುಲ್ ಪೂರ ಒಟ್ಟುಗ ಅದು ಒಂಜಿ ದೇವರನ್ನ ಮೆತ್ತು ಬರೆಸೋದಿದ್ದು ಎದುರುಗ್ಲ ವಾ ಕೆಲ್ಸೋಗ್ಲ ಪೂರ ಇಡೀ ಬಾಂಬೆರ್ದು ನವೆಂಬರ್ದು ಒಟ್ಟುಗ ಅದು ಕೆಲಸ ಜಪ್ಪರ್ಸನ ಸ್ಟಾರ್ಟ್ ಮಲ್ದ. ಇನಿ ಮುಖ್ಯ ಅತಿಥಿ ಆದ ಬೈದಿನ ಯುವ ಉದ್ಯಮಿ ದೀಕ್ಷಿತ್ ಶೆಟ್ರು ರಡ್ಡು ಪಾತೆರೊಂದ ನಾರಡ ವಿನಂತಿ. ಎಂಕುಲ್ ಐತ ಯೂತ್ಡ್ ಅರೌಂಡ್ ಇಯರ್ 2010 and all ಬೊಕ್ಕ ಲೈಫ್ ದ ಸ್ಟ್ರಗಲ್ ಪೂರ ಬುಡ್ದು ಅಂಡ್ so only business, so I think undula equally important and I want to even wish the entire team who have come here degi 7 ಗಂಟೆಗೆ ಬತ್ತದ ಬ್ಯಾಟ್ ದ ವಾರ್ಮ್ ಅಪ್ ಆಲ್ರೆಡಿ ತಗೊಂದುಲ್ಲ ವಸಂತ ಸನ್ಮಾನ ಒಂಜಿ ರೆಡ್ ಪಾತೆರೊಂದು ಬಂದರು ಎಂಕ್ ಸನ್ಮಾನ ಮಲ್ತನ ಭಾರಿ ಖುಷಿ ಆಂಡ್ ಬೊಕ್ಕ ಯಾನ್ ಈ ಸನ್ಮಾನ ಏನು ಅಪ್ಪೆಗಂದು ಏನದು ಸ್ವೀಕಾರ ಮಲ್ಪುವೆ ಬೊಕ್ಕ ಯೂತ್ ಹಿಂಗದ ಜೋಕುಲು ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಿರಂದು ಭಾರಿ ಖುಷಿ ಒಂದುಂಡು. ಶ್ರೀ ಸಂತೋಷಿ ಮಾತಾ ದೇವಲ ಟ್ರಸ್ಟ್ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ್ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಮಿತಿ ಪಂಪಿನ ರಡ್ಡು ಅಂಗ ಸಂಸ್ಥೆ ಈ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ್ದ ಒತ್ತಿಟ್ಟು 13 ವರ್ಷದಿಂಚಿ ನಮ್ಮ ರೆಗ್ಯುಲರ್ ಒಂಜಿ ಕ್ರೀಡಾ ಮಹೋತ್ಸವ ಪ್ರತಿ ವರ್ಷ ಅಪ್ಪನ ದರ್ಬಾರ್ ಮುಲ್ಪ ಮಲ್ತೊಂದಿತ್ತುಂಡು ಇತ್ತೆ ಒಂದು 3ನೇ ವರ್ಷ ವಿಶೇಷವಾದ ಮೂಕಾಂಬಿಕಾ ಟ್ರಾಫಿ ಪಂಪಿನ ಈ ಒಂದು ಕಾರ್ಯಕ್ರಮವನ್ನು ಕ್ರೀಡಾ ಉತ್ಸವವನ್ನು ಭಾರಿ ಪೊರ್ಲುಡು ಮಲ್ಪೊಡಂದ ಪನರೆ ಭಾರಿ ಸಂತೋಷ ಆಪಿನ ಬಂದಾಗ ಮಲ್ಲಗಳು ಎಂಚ ಪೋಂದುಲರ ಅವೇನು ಎಂಕುಲ್ಲ ಮಲ್ತು ತೋಜಾ ಪಂಪಿ ಮಲ್ಲ ಗುಣಟ್ಟು ಪೂರ ಒಗ್ಗಟ್ಟು ನಮ್ಮ ಯುವ ಜವನಿಯರು ಮಲ್ತೊಂದು ಪೋಯರು ಸೂಟಾದ ಪ್ರವೀಣ್ ಶೆಟ್ರು ಮಲ್ತೊಂದು ಪೋಯರು ಪನರೆ ಭಾರಿ ಎಂಕ ಸಂತೋಷ ಆಪುಂಡು. ಅಂಚನೆ 3 ವರ್ಷದ ಮುಂಚೆ ಪೋಯಿನ ವರ್ಷಡು ಕೊರೋನಾದ ಹತ್ರ ಒಂಚೂರು ವಿರಳ ಅಂಡ ಈ ವರ್ಷಡು ಏನು ಭಾರಿ ಪೊರ್ಲುಡು ಮಲ್ಪಡು ಬಂದು ಮಾತ ಜವನಿಯರು ಸೇರಿದ ಮುಲ್ಪ ಈ ಒಂಜಿ ಮೂಕಾಂಬಿಕಾ ಟ್ರಾಫಿನ ಆಯೋಜನೆ ಮಲ್ತೀರು ತೂವರೆಲ್ಲ ಪನ್ನರ್ಲ ಭಾರಿ ಪೊರ್ಲ ಆಪುಂಡು ಇಂಚ ಬಂದಾಗ ಮನುಷ್ಯಗೂ ಒಂಜಿ ಕೆಲಸ ಪೊರ್ಲ ಆವಡುಂದಂಡ ಆಯನ ಮನಸ್ಸು ಪೊರ್ಲ ಆವಡು ಮನಸ್ಸು ಸ್ವಚ್ಛ ಬೋಡು ಮನಸ್ಸಿದ್ದರೆ ಮಾರ್ಗವಿದೆ ಪಂಡೊಂಜಿ ನಮ್ಮ ಕೇಂದುಲ್ಲ ಅಂಜನ ಮನಸ್ಸು ಎಡ್ಡೆತ್ತಂಡ ಪ್ರತಿಯೊಂದು ಕೆಲಸಲ ಪೊರ್ಲೆ ನಮ್ಮ ಮನಸ್ಸು ನಮ್ಮನ್ನು ಹಾಲೆತ್ತಂಡ ಓ ಕೆಲಸಲ ಸರಿಯಾದ ಸಾಧ್ಯಜಿ ಅಂಜನ ಈ ಕ್ರೀಡಾ ಪಂಡ ಮನುಷ್ಯನ ಪ್ರತಿಯೊಂದು ಇಂದಟ್ಲ ಆಯಗೊಂಜಿ ಬೇಸರ ಅಥವಾ ಒಂಜಿ ಸೃಷ್ಟಿ ಪೋಡ್ನಂಡಲ ಐದು ಆದಾನ ಒಂಜಿ ಕಸರತ್ತು ಮಲ್ತನ್ನ ಮಾತ್ರ ಆಯನ ಮೇಯ್ತ ಜಡ ಪೋಪುನ್ಗ ಅಂಜನ ಒಂದು ಕ್ರೀಡಾ ಪನ್ನಗ ಪುರಾಣ ಜನ್ಮ ಬಕ್ಕಲ ಬೈದಿನಂಚಿನ ಒಂಜಿ
ಈ ಕ್ರೀಡಾ ಉತ್ಸವ ಅಂಜನಗ ಮನುಷ್ಯಗೆ ತನ್ನ ಶರೀರನು ಸಮತೋಲನದಿ ಓಡುಂದಂಡ ಆರೋಗ್ಯನ ಸ್ವಚ್ಛದಿ ಓಡುಂದಂಡ ಪ್ರತಿಯೊಂದು ಕೆಲಸಗಳಾಗಿ ಉತ್ಸಾಹ ಬರೋಡುಂದಂಡ ಆಡಂಜಿ ಕ್ರೀಡದಂಜಿ ಉತ್ಸಾಹ ಬೋಡು. रिक्वेस्टिंग नवी मुंबई पंच एंड संतोषी माता देवालय, ये दो टीम ग्राउंड पे आ जाइए. और एक शानदार शॉट 4 रन के लिए और ये 5वां बॉल भी 4 रन. नो बॉल, अंपायर का इशारा नो बॉल और ये 4 रन के लिए पहला बॉल 4 रन के लिए के बाद नो बॉल का इशारा और ये सिंगल चुरा लिया है. 2 रन मिलेंगे यहाँ पे. 37 रन हो चुके हैं. 2 ओवर 37 रन. मेरे काफी बढ़िया बैटिंग करने के बाद अरे सम्मान मल्पुंडे का जो जिम्मेदार संभाला सुशांत काफी उनको इसी 1 रन का साथ. Requesting him to come and collect the man of the match award. उसके तो और कम किया जाएगा, देख लीजिए प्लीज. रिक्वेस्ट करूंगा टीम को जल्दी मैच स्टार्ट कीजिए. रिक्वेस्ट करूंगा टीम को जल्दी मैच स्टार्ट. नवोदय से कप्तान से निवेदन है कि जल्दी मैच शुरू कीजिए प्लीज. नवोदय किधर है प्रज्वल किधर है क्रॉस कौन दल्लर सीधा अंतले अपनी सलामी बल्लेबाजों को जल्द से जल्द क्रीज भेज दीजिएगा. टग ऑफ वॉर नन्ने लागले चांस उंडु. सेंटर मिडल
थाने बंस के सैम्यूल्स प्लीज स्टेज पे आके मैन ऑफ द मैच का अवार्ड ले लीजिए. थाने बंस के सैम्यूल्स. नॉट ट्रैक पर सुजय नॉट ट्रैक पर गया. सुजय क्लीन बॉल. बहुत ही अच्छी. हाँ गुड गया. गुड बन गया. वाइड. हाँ 5 रन. 4 बॉल पुढची. ಒಂಜಿ ಓವರ್ಡೆ 4 ರನ್ ಆಯ್ತು. संकेत पहली बार की 5 जगह फेंकने तैयार. शामिल राइट ऑफ राउंड विकेट. ನಮ್ಮ ಈ ಸಮಾರಂಭ ಮತ್ತು ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷರಾಯನ ನಂದಿಗೋರ್ ಜಗದೀಶ್ ಶೆಟ್ಟರು ವೈಶ್ವನೋಡು ಪಣದೆಯನ್ನು ಅರಡ ವಿನಂತಿ ಮಲ್ತೊಂಡಲ್ಲ. ಸ್ವಾಗತ. ಸುರುಗಾದ ಇನಿ ನಮ್ಮ ಅಧ್ಯಕ್ಷರಾಯನ ಧರ್ಮದರ್ಶಿ ಶ್ರೀ ಅಣ್ಣಿಸಿ ಶೆಟ್ಟರ್ನ ಕಾರಣಾಂತರಡು ಅನುಪಸ್ಥಿತಿಡು ಇಂಥ ಅಧ್ಯಕ್ಷತೆ ವಹಿಸಿದ ಚಾರಿಟೇಬಲ್ ಮಂಡಲದ ಅಧ್ಯಕ್ಷರು ಶ್ರೀ ಜಗದೀಶ್ ಶೆಟ್ಟಿ ನಂದಿಕರು ಮೇರೆಗೆ ಆತ್ಮೀಯ ಸ್ವಾಗತ ಮಲ್ತೊಂದಿಲ್ಲ. ಹಿರಿಯ ಉದ್ಯಮಿ ಮಾಜಿ ಬಣ್ಸ್ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಶ್ರೀ ಅಡ್ವೊಕ ಹೋಟೆಲ್ ಅಸೋಸಿಯೇಷನ್ದಲ್ಲ ಅಧ್ಯಕ್ಷರು ಅಂಚನೆ ಮಹಾರಾಷ್ಟ್ರ ಫೆಡರೇಷನ್ದ ಉಪಾಧ್ಯಕ್ಷರಾಯನ ಶ್ರೀ ಶ್ಯಾಮ್ ಎನ್ ಶೆಟ್ಟರ್ನ ಈ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಹಿರಿಯ ಉದ್ಯಮಿ ನಮ್ಮ ಮಾತೇರ್ನ ಪ್ರೀತಿ ಪಾತ್ರರು ಬೊಕ್ಕ ಈ ಕ್ರೀಡಾಕೂಟಕ್ಕೂ ಮಲ್ಲ ಆಯೋಜಕರಾದ ಪುನಂಚಿನ ಹೆನ್ನಟ್ಟು ಗುತ್ತು ಕರೆಣ್ಣ ಶೆಟ್ರು ಇನ್ನು ನಮ್ಮ ಮುಲ್ಪ ಉಪಸ್ಥಿತರಿಲ್ಲರು ಅರೇನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಈ ದೇವಸ್ಥಾನಗೂ ದುಮ್ಮೂಡಿಂಚಿಲ ಮಲ್ಲ ಸಹಕಾರ ಕೊಡ್ದು ದೇವಸ್ಥಾನ ಸ್ಥಾಪನೆ ನಿಂಚಿನ ನಮ್ಮ ಹಿರಿಯ ಉದ್ಯಮಿ ಸಹಕಾರ ಕೊಡ್ತಿನ SD ಕೋಟೆನ ಬಗ್ಗೆ ಸುಮಿತ್ ಕೋಟೆ ಅನ್ನೋರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಇಂಥ ಈ ಕಾರ್ಯಕ್ರಮಕ್ಕೂ ನಂಗೆ ಮಲ್ಲ ಸಹಕಾರ ಮಲ್ತದ್ದು ಪ್ರತಿಯೊಂದು ಸಂದರ್ಭ ನಮ್ಮೊಟ್ಟಿಗೆ ಉಪ್ಪು ನಂಚಿನ ನಮ್ಮ ಆತ್ಮೀಯರು ಶ್ರೀ ಸತೀಶ್ ಶೆಟ್ಟಿ ಸತೀಶ್ ಕ್ಯಾಟರದ ಮಾಲಕರು ಮೇರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಈ ದೇವಸ್ಥಾನಡು ಹೂವೇ ಕಾರ್ಯಕ್ರಮ ಆಪುಂಡಲ ಧಾರ್ಮಿಕವಾದ ಇಜಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರತಿಯೊಂದಕ್ಕೆಲ್ಲ ಸಹಕಾರ ಕೊರ್ಪಿನಂಚಿನ ನಮ್ಮೊಟ್ಟಿಗೂ ಭಾಸ್ಕರ್ ಪೂಜಾರಿ ಉಳ್ಳೇರು ಅರಿನ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ.
ಹಲವಾರು ವರ್ಷದಿಂಚಿ ಮುಲ್ಪ ಕ್ರೀಡಾಕೂಟ ಅನ್ನಗಲ ಸಹಕಾರ ಮಲ್ತಂದು ನಮ್ಮ ಮೂಜಿ ವರ್ಷದ ಈ ಕ್ರೀಡಾಕೂಟ ಈ ಮೂಕಾಂಬಿಕಾ ಟ್ರೋಫಿಗೆ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಅನ್ನು ಕೊರೊಂದು ಬರ್ತದೆ. ಬೋಡಿತಿನ ದೇಣಿಗೆ ಕೊರದು ಸಹಕಾರ ಮಲ್ತು ಬರೋದಿತ್ತಿನ ಹಿರಿಯ ಹೋಟೆಲ್ ಉದ್ಯಮಿ ಕರಿಯಣ್ಣ ಶೆಟ್ಟಿ ಎನ್ನೊಟ್ಟುಗೊತ್ತು ನಮ್ಮೊಟ್ಟುಗುಲ್ಲೇರು ಅರೇನು ಮಾತಾ ಅತಿಥಿನಗುಲು ಇನಿ ಸ್ಮರಣಿಗೆ ಅಂಜನೆ ಶಾಲು ಬಿದ್ದುತ್ತದೆ ಅರೇನು ಸನ್ಮಾನ ಮಲ್ಪಡೊಂದು ಯಾನು ಮಾತಾಡಲ ವಿನಂತಿ. ಇನ್ನಿತ ಈ ಕಾರ್ಯಕ್ರಮಗೂ ಮಸ್ತ್ ಪ್ರೈಸ್ ಅರ್ಣವತಿ ಹಿಡ್ದು ಕೊರದು ಸಹಕಾರ ಮಲ್ದೆ ನಮ್ಮ ಈ ಟೂರ್ನಮೆಂಟ್ಗೆ ಭಾರಿ ಮಲ್ಲ ಒಂಜಿ ದೇಣಿಗೆಯನ್ನು ಕೊರದು ಇನ್ನಿತ ಈ ಕಾರ್ಯಕ್ರಮ ಯಶಸ್ವಿ ಆರು ಪ್ರಮುಖ ಕಾರಣಕರ್ತರಾದ್ಲ ಒಳ್ಳೆರು ನಮ್ಮ ದೇವಸ್ಥಾನದ ಸಮಿತಿದ ಸದಸ್ಯರ್ಲ ಅಂಚನೆ ದೇವಸ್ಥಾನ ಆಯ್ನ ಹಿಡ್ದಿಂಚಿಲ ನಂಗೆ ಬೋಡ್ತಿನ ದೇಣಿಗೆ ಆಡು ಉವೇನಿ ಕೆಲಸೋಲ ಸಹಕಾರ ಮಲ್ತು ಬರೊಂದಿತ್ತಿನ ಪ್ರಸಿದ್ಧ ಉದ್ಯಮಿ ಹರೀಶ್ ಶೆಟ್ಟಿ ಕುರ್ಕಾಲ್ ಅಂಜನೆ ಅರ್ನ ಧರ್ಮಪತ್ನಿ ನೀನಾ ಕುರ್ಕಾಲ್ ದಯವಿಟ್ಟು ವೇದಿಕೆ ಬರ್ತದೆ ಈ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪಡೊಂದು ನಾನು ಅಗಲ್ಡ ವಿನಂತಿ ಮಲ್ಪೊಂದು. ಟೂರ್ನಮೆಂಟ್ ರೆಕಾರ್ಡ್ ಮಲ್ತದೆ ನಮ್ಮ ಟಿವಿ ಪ್ರಸಾರ ಮಲ್ತೊಂದುಲ್ಲೇರು. ಮಸ್ತ್ ಜನಕ್ಕೆ ಪ್ರಶಸ್ತಿ ತೆಗೆದುಂಡು ಮಾತ್ರ ಗೊತ್ತುಂಡು ಏರ್ಯಾರ ತೆಗೆದುಂಡು ಒಂದಲ್ಲ ಸರ್ಪ್ರೈಸ್ ಅತ್ತು ಅಂಡ ದೂರದ ನಮ್ಮ ಊರುಡು ಬೈದರೆ 1500 ಕಿಲೋಮೀಟರ್ ಬರ್ತದೆ ಇತ್ತೆ 1500 ಕಿಲೋಮೀಟರ್ ಫಿರವರಲ್ಲೇರು ನಮ್ಮ ಊರ್ದಾಗಲು ಆಗಲ್ಲ ಟೀಮು ಮೇರೆ ನಮ್ಮ ಪ್ರದೀಪ್ ಅಣ್ಣಗಂದೇರು ಯಾನು ಪ್ರಥಮವಾದ ಟಗ್ ಆಫ್ ವಾರ್ ಟೀಮ್ ಫಸ್ಟ್ ಪ್ರೈಸ್ ಇದೊಂದಿನ ಜೆಂಟ್ಸ್ ಯಾನು ಶ್ರೀ ನದಿ ಸುರೇಶ್ ಶೆಟ್ಟರ್ನ ಟೀಮು ಗಣಪತಿ ಅಯ್ಯಪ್ಪ ದುರ್ಗಾದೇವಿ ಕ್ಷೇತ್ರದ ಸಕ್ರಿಯ ಕಾರ್ಯಕರ್ತೆ ಬೊಕ್ಕ ನೆತ್ತ ಟೀಮ್ ದರ್ವಾರಿ ಯಾನು ಈ ಟೀಮು ಲೆತ್ತೊಂದುಲ್ಲ ಪ್ರಥಮ ಸುರೇಶ್ ಅಣ್ಣಲ್ಲಿ ಒಟ್ಟು ಬರೋಡು ಅವರೊಟ್ಟಿಗೂ ಇಡೀ ತಂಡ ಫಸ್ಟ್ ಪ್ರೈಸ್ಗೆ ಇದೊಂದು ಮುಲ್ಪೊಂಜಿ ಬಾರಿ ಪೊರ್ಲುದ ಟೂರ್ನಮೆಂಟ್ ನಂಗೆ ಆಯೋಜನೆ ಮಲ್ಪರೆ ಸಹಾಯ ಮಲ್ದಿರೆ ಆ ಕಡೆಗೆ ಯಾರು ಅಧ್ಯಕ್ಷರು ಬೊಕ್ಕ ಮಾತ ಪದಾಧಿಕಾರಿ ರನ್ನರ್ ಅಪ್ ಬನ್ಸಂಗ ಮುಂಬೈ ಯೂತ್ ವಿಂಗ್ ಟೀಮ್ ಲೇಡೀಸ್ ಬನ್ಸಂಗ ನವಿ ಮುಂಬೈ ರೀಜನ್ ಎಂಕಲು ಲೇಡೀಸ್ ಕ್ರಿಕೆಟ್ ಟೀಮ್ ಆಯೋಜನೆ ಮಾಡ್ತಿರ್ತಾರೆ ನೆಕ್ಸ್ಟ್ ಖಾಲಿ ಈ ಸರಿ ಫಸ್ಟ್ ಪ್ರೈಸ್ ಮಾತ್ರ ಇದ್ದ ಫಸ್ಟ್ ಪ್ರೈಸ್ ತುಳುಕೂಟ ಇರೋಲಿ ಕ್ರಿಕೆಟ್ ಜೆಂಟ್ಸ್ ಕ್ರಿಕೆಟ್ ಬೆಸ್ಟ್ ಬೌಲರ್ ಜೈ ಭವಾನಿ ಶನೇಶ್ವರ ಮಂದಿರ್ ಅಜ್ದೇಗಾಂವ್ ದೊಂಬಿಲಿ ಏನ ಅರ್ಜುನ್ ಲೆತ್ತೊಂದುಲ್ಲ ಸಾರಿ ಸಂಕೇತ್ ಶೆಟ್ಟಿ ಮ್ಯಾನ್ ಆಫ್ ದ ಸೀರೀಸ್ ತಾನೇ ಮಾಡಿಸಿದ ಸ್ಯಾಮ್ಯುಯಲ್ ಶೆಟ್ಟಿ ಬೆರೆಗೆ ಜೈ ಭವಾನಿ ಶನೇಶ್ವರ ಮಂದಿರ ಅಜ್ದೆಪಾಡ ತಾನೇ ಬಣ್ಸ್ ಆಯ್ತಾ ಒಟ್ಟಿಗೂ ಆಯ್ತಾ ಟೀಮ್ದಾಗಲು ಬೈದೇರಿ
ಈ ವರ್ಷದ ಭಾರಿ ವಿಜೃಂಭಣೆಡ್ ನಡೆದಿಂದ ಪಣ್ಣಗ ಭಾರಿ ಸಂತೋಷ ಹೊಂದುಂಡು. ಆಯ್ತಾ ಇನಿ ನಮ್ಮ ಧರ್ಮದರ್ಶಿ ಅನ್ನಿಸೆಟ್ರು ಉಪ್ಪೊಡಿತನು ಕಾರಣಾಂತರದ ಇಜ್ಜರು ಆಯ್ತಾ ಜಾಗನ ನಮ್ಮ ಉಪಾಧ್ಯಕ್ಷರನ್ನ ಜಗದೀಶನ್ನೇ ವಹಿಸೊಂದರು ಭಾರಿ ಆರ್ನ ಮುತ್ತುಂಜರು ಮಸ್ತ್ ಕೆಲಸ ಹೊಂದುಂಡು ಕೆಲಸ ಆತಂಡು ಇತ್ತೆ ವೇದಿಕೆ ಇತ್ತಿನಗಲು ಏರ್ಲ ಪಾತಿರಿಜರಿಂದ 12 ದಸರಾ ಐತೆ ಕಡೆಕಾದ ಇನಿ ಸಭಾಧ್ಯಕ್ಷನು ವಹಿಸೊಂದಿನ ನಂದಿಗೂರು ಜಗದೀಶ್ ಶೆಟ್ಟರು ತಮ್ಮ ಅಧ್ಯಕ್ಷೀಯ ಭಾಷಣವನ್ನು ಮಲ್ತೊಂದುಲ್ಲೆ. ಇನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಯುವ ವಿಭಾಗದ ಜೋಕುಲು ಜಾಯಿಂಟೆಡ್ ಚಾರಿಟಬಲ್ ಮಂಡಳಿ ಇತ್ತಂಡಲ್ಲ, ಯುವ ವಿಭಾಗದ ಜೋಕುಲು ಅಗಲ್ನ ಎಡ್ಡೆ ಒಂಜಿ ಮನಸ್ಸು ಎಡ್ಡೆ ಮನಸ್ಸು ಎಡ್ಡೆ ಕೆಲಸ ಮಲ್ತಂಡ ಆ ದೇವರನ ಅನುಗ್ರಹ ಸದಾ ತಿಕ್ಕುನು ಪಂಚನಿಕ್ಕೆ ಇನಿಂತ ಟ್ರೋಫಿ ಮುಕಾಂಬಿಕಾ ಟ್ರೋಫಿ ಯಶಸ್ವಿ ಆಯ್ನಿಗೆ ಕಾರಣ ಅಂತ ಪಂಡ್ರೆ ಹಿಂಗೆ ಸಂತೋಷ ಆಪುಂಡು. ಇಡೀ ನಮ್ಮ ಮಹಾರಾಷ್ಟ್ರಡು ಮಸ್ತ್ ದೂರ ದೂರದ ಮತ ತುಳು ಕನ್ನಡಿಗರು ಆಯೋಜನೆ ಮಲ್ದಿನಿ. ತುಳು ಕನ್ನಡಿಗರು ಮಾತ್ರಲ್ಲ ಬರ್ತದೆ ಇನಿ ಈ ಒಂಜಿ ನಮ್ಮ ಮುಕಾಂಬಿಕಾ ಟ್ರಾಫಿನ ಯಶಸ್ವಿ ಮಲ್ತು ಕೊರಿಯರು ನಿಗಲೆ ಮಾತೆಗೆ ತಡೆದಗ್ಗಾವೆನ್ ಪಂಡಿಗೆ ಸಂತೋಷವನ್ನುಂಡು. ನನ್ನ ಮಿತ್ತಿಗಳ ಈ ಕ್ಷೇತ್ರದ ಒವೇ ಜಾತ್ರಾ ಮಹೋತ್ಸವ ಆಡು ನವರಾತ್ರಿ ಉತ್ಸವ ಆಡು ಮಾತನಿಗಳು ಸದಾ ನೆಕ್ ಬರ್ತದೆ ಅಂಚನೆ ನಮ್ಮ ಬಿಡ್ಲಿಂಗ್ಲ ಅವರ ನನ್ನ ಒಂತೆ ಪುಟ್ಟ ಐತೆ ಕೆಲಸ ಸುರುವಾನುಂಡು ನಿಗುಲು ಮಾತ ಬರ್ತದೆ ಐಕ್ಲ ಸಾಕಾರ ಮಲ್ಪಡು. ಇನಿ ಒಲ್ತೊಂದು ದೂರ ಮಸ್ತು ಜನ ಬರ್ತಾರೆ ನಿಗಲೆ ಮಾತ ಒಂತೆ ಕಷ್ಟ ಅಂಡು ಸಮಯದ ಅಭಾವ ಆಯ್ನಿಡಸದು ದೂರ ಪೋಪಿನಲ್ಲಿ ಕಷ್ಟ ಅಂಡು ಯಾನ್ ಮಾತೇಳಲ್ಲ ಕ್ಷಮೆ ಆಚರಿಸುವೆ ಅಂಚನೆ ಈ ನಮ್ಮ ಒಂಜಿ ಟ್ರೋಫಿ ಯಶಸ್ವಿ ಅವಡಂದ ನಮ್ಮ ಜವನರ್ನ ಒಟ್ಟಿಗೂ ಮಸ್ತ್ ಜನ ನೆತ್ತ ಬೆತ್ತಡ್ಡಿ ಕೆಲಸ ಉಂಡು. ಕಮಿಟಿದಗಲ್ನ ಒಟ್ಟಿಗೂ ಮಸ್ತೋ ಜನನಿಗೆ ಸಾಕಾರ ಪ್ರೋತ್ಸಾಹ ನಮ್ಮ ತೂಪ ಈತ ಮಾತ ಬ್ಯಾನರ್ ಬರೊಡ್ಡ ಅಗಲ್ನ ಪ್ರೋತ್ಸಾಹನೆ ಇನಿ ಕರಿಯಣ್ಣ ಶೆಟ್ರು ವೇದಿಕೆಡುಲ್ಲರು ಪಂಡೆ ಅವಲ ಬೇಜಾರಾಪಣೆಂಕ್ ಇನಿ ಯಾರನ್ನ ಟ್ರೋಫಿದ ಸ್ಮರಣಾರ್ಥವಾದ ಯಾರನ್ನ ಮಗನ ಲೆಕ್ಕುಡಾರು ಕೊಟ್ಟಿರೋ ದುಃಖದ ವಿಷಯ ಪಂಡ್ರೆ ಬಲ್ಯಾನು ಅಂಡ ವೈಭವನ ಒಂಜಿ ನೆನಪು ನಮ್ಮ ಮುಲ್ಪ ಇಟ್ಟಿ ಮಾತೆಲ್ಲ ಎನ್ನು ನಂಚಿನ ಒಂಜಿ ಪೊರ್ತು ಉಂಡು ಆ ಸ್ಮರಣಾರ್ಥೋಡು ಆರ್ನ ಮಗನ ಲೆಕ್ಕ ಟ್ರಾಫಿ ಪೂರ ಕೊರಿಯರು ದೇಪನ್ನ ಆ ಟ್ರಾಫಿ ನಮ್ಮ ಇಲ್ಲಾಡು ಶಾಶ್ವತವಾದ ಉರಿವಿನಂಚಿದ ಒಂದು ಸುತ್ತವು ಅವು ಎಡ್ಡೆ ಮನಸ್ಸು ಕಿಶೋರಗಳು ಮಾತು ಸೇರಿದು ಒಟ್ಟುಡ ಹಿಂಗೆ ಕೊರಿಯರು ಮುಂಜಾನೆ ಪಂಡ್ರೆ ಹಿಂಗೆ ಭಾರಿ ಸಂತೋಷ ಆಪುಂಡು. ಹರೀಶ್ ಶೆಟ್ಟಿ ಪಡುವಿದ್ದು ಕುರ್ಕಾಲು ಉಳ್ಳೇರು ಎಡ್ಡೆ ಮನಸ್ಸುಡಾರು ಎಡ್ಡೆ ಮಲ್ಲ ಒಂಜಿ ಅಮೌಂಟ್ ಕೊಡ್ದು ಈ ಪಂಡ ಕುಡಿ ಹಿಂಗೆ ಭಾರಿ ಖುಷಿ ಆಪಿಂಟು ಅದನ್ನಾಗ ಅಮ್ಮೆರ್ನ ಕೂಡ ತಿಟ್ಟುಲ್ಲೇರು ಜೋಕುಲೇನು ದುಮು ಮಿತ್ತುಕುಲ್ಲಾದರು ದಯಪನ್ನೆ ಒಂದು ಜೋಕುಲ್ನ ಕಾರ್ಯಕ್ರಮ ಈ ಜೋಕುಲೆ ನನ್ನ ಮಿತ್ತಿಗೆ ಇಂಚಿತ್ತ ವೇದಿಕೆ ಕುದ್ದಿಯರಿಂದ ಅಂಡ ಇಂಚಿತ್ತ ದೇವಸ್ಥಾನ ಬೆಳಗರ ಸಾಧ್ಯತೆ ದೇಪನ್ನಾಗ ನಮ್ಮ ಸಮಯ ಕರಿಯೊಂದು ಬರ್ತನು 22 ವರ್ಷ 23 ವರ್ಷ నుంచి ಎಂಗಲು ಪೂರ ಎಂಗಲ ಟೀಮ್ ಮುಡುತ್ತುಂಡು ಇತ್ತೆ ಮಾತ ಈ ಜವನಿಯರು ಮಾತ ಸೇರೊಂದು ಬತ್ತಿನ ಸಾದು ಈ ದೇವಸ್ಥಾನ ಭಾರಿ ಸಂತೋಷ ಆಪುಂಡು. ಇನಿ ಸಂದೀಪ್ ಶೆಟ್ಟನ ಒತ್ತು ಮಾತು ಉಲ್ಲ ಒಡಿಯನೇ ಪುಗರ ಬಲ್ಲಿ ಆ ಚೇರ್ಮನ್ ಅಂದಲ್ಲ ಆರ್ನ ಮಲ್ಲ ಟೀಮು ಪ್ರವೀಣ್ ಗುಳ್ಳೆರು ಮನೋಜ್ ಗುಳ್ಳೆರು ಸಂತೋಷ್ ಭಾರಿ ಆ್ಯಕ್ಟಿವ್ ಕೆಲಸ ಮಾಡಿದ್ರು ಎತ್ತೋ ದಿನೊಡ್ದಿಂಚಿ ಮುಗುಲು ಪೊರ್ಂಬುದು ಇನಿ ನಮ್ಮ ಮಧ್ಯಾಹ್ನ ಕಾಂಡಿಡಿಂಚಿ ತೂಪ ನಮ್ಮ ಈ ಒಂಜಿ ನಮ್ಮ ಅಂಗಣಗಳು ಈತ ಸಂತೋಷವನ್ನುಂಡು ನೆತ್ತ ಯಶಸ್ವಿಗೆ ಮುಗುಲು ಮಸ್ತ್ ಪ್ರಯತ್ನ ಬಂದಿದೆ. ರಾತ್ರಿಗೆ ನಿದ್ರೆ ಕಜ್ಜದ್ದು 3 ಗಂಟೆ ಮಟ್ಟ ಆಗಲ್ಲ ಮೀಟಿಂಗ್ ಆಗಲ್ಲ ಪೇಪರ್ ವರ್ಕಿಂಗ್ ಅವು ಒಂದು ಮಾತು ಮಲ್ತೊಂದು ಬತ್ತಿನಿಟ್ಟು ಇನಿ ಈ ನಮ್ಮ ಟ್ರೋಫಿ ಯಶಸ್ವಿ ಆದ ಕಾರಣ ಒಂದು ಪಂಡ್ರೆ ಹಿಂಗೆ ಸಂತೋಷವನ್ನುಂಡು. ನನ್ನ ಹೆಚ್ಚಿಗೆ ಪಾತ್ರಜಿ ದೇಪನ್ನ ಕಾಂಡವರ ನಮ್ಮ ಬಿಟ್ಟಕ್ಕೆ ಕೆಲವು ಸನ್ಮಾನ ಪೂರ ಆತಂಡು ನಮ್ಮ ಕಾಂಡ ದೀಪ ಪ್ರಜ್ವಲನೆ ಮಲ್ದ ನಮ್ಮ ದೇವಸ್ಥಾನದ ಮಾತ ಕಮಿಟಿದಗಳಿಗೆ ಸಂತೋಷಿ ಮತ ದೇವಾಲಯ ಟ್ರಸ್ಟ್ ಮುಕಾಂಬಿಕಾ ಚಾರಿಟಬಲ್ ಮಂಡಲ್ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥಾ ಮಹಿಳಾ ಮಂಡಲ್ ಕಾರ್ಮಿಕ ವೃಂದ ನಮ್ಮ ಬಟ್ಟನಾಗಲ್ನ ಪೂರ ವೃಂದದಗಳಿಗೆ ಸತೀಶ್ ಅಣ್ಣನ ವಿಷಯ ಬಗ್ಗೆ ಒಂಚೂರು ಬಂತೆ ಸತೀಶ್ ಅನ್ನಿ ಆರು ನಾನು ಉಲ್ಲೆ ಅಂದು ಪಂಡಿರಿಂದ ಅಂಡ ಬೊಕ್ಕ ನನಗೆ ಪೋಡ್ಗೆ ಇಜ್ಜಿನ ಲೆಕ್ಕ ಆರು ಮಾತಾಡ ಸತೀಶ್ ಅಣ್ಣಿ ಉಲ್ಲೇರು ಸತೀಶ್ ಅನ್ನಿ ನಾನು ಜವಾಬ್ದಾರಿ ಕೆಲಸ ಗೆತ್ತೊಂಡು ನಾನು ಯಶಸ್ವಿ ಮಲ್ತು ಕೊರ್ಪಿ ಅಂಚಿತ್ತು ಸತ್ಯನನ್ನು ಸಾಕತ್ತುಂಡು ಬಂದ್ರೆ ಹಿಂಗೆ ಭಾರಿ ಸಂತೋಷ ಆಪುಂಡು ಎತ್ತೋ ದಿನೋಡಿ ಸತ್ಯನನ್ನ ಪ್ರಯತ್ನ ಹಿಂಗೆ ಕಣ್ಣಾರ ತೂಂದು ಎಂಗುಲು ಬರ್ಪ ಪೋಪ ಆಗಲಂಜಿ ಗೈಡೆನ್ಸ್ ಕೊರ್ಪ ಪೋಪ ಅಂಡ ಸತೀಶ್ ಅನ್ನಿ ಯುವ ವಿಭಾಗದ ಜೋಕುಲು ಪೂರ ಒಟ್ಟುಗೂಡ್ದಾಗಲ ಪ್ರಯತ್ನ ಸತೀಶ್ ಅನ್ನಿ ಇನಿ ಕಾಂಡ ಅಂಚ ಬಂಡೆ ಇನಿ ಕಾಂಡತ್ತು ಸತ್ಯಣ್ಣ 10 ದಿನ ತುಲ್ಲ ನೆತ್ತ ಬಗ್ಗೆ ಯಾರನ್ನ ಪ್ರಯತ್ನ ಇರ್ತದೆ
ಸತೀಶನೆಲ್ಲ ಮಸ್ತ್ ಕೆಲಸ ಮಾಡಿದೆ ದಂಪತಿ ಲೆಗಡೆ ಸನ್ಮಾನ ಉಂಡು ಒಂದು ಸನ್ಮಾನ ಅತಿ ಮುಖ್ಯವಾದ ಬಾರಿ ಎಡ್ಡೆಂತ ಸನ್ಮಾನ ಏರಿ ಎಡ್ಡೆ ಕೆಲಸ ಮಲ್ಪರೆ ಹಾಗೆ ಸನ್ಮಾನ ನಿಜವಾದ ಮಲ್ಪೋಡು ಅವಳು ಅಲ್ಲೇ ಬಿಟ್ಟಕ್ಕೆ ಇನಿ ಮಲ್ತ ಸನ್ಮಾನ ದೇವರನ್ನ ಚಾಕರಿ ಮಲ್ಪುಂಟು ದೇವಸ್ಥಾನ ಊರುಡ್ ಬಸ್ನ ಬೊಂಬೈ ಮುಟ್ಟ ಬಿಟ್ಟಕ್ಕನಗಳು ಏಪ ಕೆಣಲೆ ಆ ದೇವರನ್ನ ಬೇರೆಡಲ್ಲ ಈ ಪೂಜೆ ಪೋಪ ಐಕ್ ಪೋಪೆ ಬೊಕ್ಕ ವಾ ಸಂಘ ಸಂಸ್ಥೆ ದೇವಸ್ಥಾನ ದೇವರಡು ಅಲ್ಪ ಪೂರ ಫೋನ್ ಅಂಚಿತ್ನಗಳಿಗೆ ಲೆತ್ತಿನ ನಮ್ಮ ಸನ್ಮಾನ ಇಂಚಿತ್ನ ಧಾರ್ಮಿಕ ಕ್ಷೇತ್ರ ಮಲ್ಪುಂಡ ಆಜ್ಞೆ ಕರ್ತವ್ಯಂದೇ ಅನ್ಪಂತೆ ಕರಿಯಣ್ಣಗೆ ಸನ್ಮಾನ ಕರಿಯಣ್ಣಿ ಇದು ಮಲಮಲ್ಲಿ ಎಡ್ಡೆಡ್ಡೆ ದೇವತಾ ಕೆಲಸ ಮಲ್ದಿನಂಚಿನ ವ್ಯಕ್ತಿ ಆಗಲೇ ಮಾತು ಗುರುಜಿ ಸಾಧಲಿ ಇನಿ ಸಂದೀಪ್ಗೂ ಸನ್ಮಾನ ಉಂಡು ಇಂಚಿನ ಕಾರ್ಯ ಹೋಗಿ ಇತ್ತು ಪ್ರಯತ್ನ ಬರೀ ಸಂದೀಪ್ ಲೆಕ್ಕ ಸನ್ಮಾನ ಈ ವೇದಿಕೆ ಹಾಪಿನ ಒಂದು ಬಾರಿ ಒಂದು ಗೌರವ ಬಾರಿ ಒಂದು ಸಂತೋಷದ ವಿಷಯ ಯಾನ್ ಹಿರಣ್ಣ ದಾಲ ಬೇಜಾರು ಮಲ್ಪಡೆ ಒಲ್ಪಲ ಮಾತು ಬಿಡೋಡ ನಮ್ಮ ಟಿ ವಿದ ಕರುಣಾಕರಣ್ಯ ಆರ್ನ ಬಳಗ ಅಂಚನೆ ಉದಯವಾಣಿದ ಸುಭಾಷಣಿ ಸಿರಿಯೊಲ್ಲೆರು ಬೊಕ್ಕ ಬೇತಲ ಚಾನಲ್ದಾಗಲು ಮತ್ತು ಉಲ್ಲೇರು ದಾಲ ಬುರ್ದು ಪೊಂಡು ಏರ್ಲ ಬೇಜಾರು ಮಲ್ಪಡೆ ಸಮಯದ ಅವಕಾಶ ಇಜ್ಜಿ ಅನ್ಯನ್ಯ ಒಂಜಿ ಪಾತ್ರ ಮಾಡಿ ಪಂಡೇರು ಕರ್ಮದ ರಸ ಸುರುಟು ಮಾತು ಗೆತ್ತು ಐಬೊಕ್ಕ ಕೊಜಂಟಿಗೆ ಪರಾರೇದಿಗೆ ನಿನಗೆ ಇನ್ನು ಮಂಚನೆ ಆತನು ಮಾತ ಕರ್ಮ ರಸಗೆ ಇದ್ದೆ ಒಂದು ಲಾಸ್ಟ್ ಕೊಜಂಟಿ 45 ಜನ ಉಲ್ಲ ಆದನು ಒಂದು 15 ಜನ ಉಲ್ಲ 3 ಫುಲ್ಲು ಜನ ಚಿತ್ತೆ ಅಂಚೆ ಕೊಜಂಟಿ ಇಡ್ಬೇಕ ಲಾಸ್ಟ್ ರಸಗೆ ಪುರುಗತಿ ಅಂಡಲ ಮಲ್ಲತ್ತೆ ಇತ್ತೆ ಜನ ಇಜ್ಜಿದ ಮಲ್ಲಜಿ ಇತ್ತೆ ನಮ್ಮ ಇಲ್ಲದಗಳು ಮಾತ್ರ ಪುನ್ ಭಾರಿ ಸಂತೋಷ ಅವಲ ಆಂಡ ಕಾಂಡೇಡ್ದಿಂಚಿ ಜನ ಬರ್ತದು ಅವಳು ಉಲಾಯಿ ಪೋದು ಗಡಿಗಡಿ ಪೋದು ತೂಪ ದೇಪನ್ನ ಹಣ್ಣೆಣ್ಣೆತ್ತಡ್ಡ ಒಂದು ಮಾತ್ರ ಜವಾಬ್ದಾರಿ ಕೆಲಸ ಎಂಕಲ್ಡ ಎತ್ತಿಜಿ ಪೂರ ಆರ್ನ ಜವಾಬ್ದಾರಿ ಉಲಾಯಿ ಉಂಡ ನುಪ್ಪುಂಡ ಒಂದು ನಮ್ಮ ಇಲ್ಲದಗಳು ನಮ್ಮ ಇಲ್ಲದ ಲೆಕ್ಕನೇ ಪಾತ್ರನು ನುಪ್ಪುಂಡ ಕೈಪುಂಡ ಏನೊಣ್ಣು ಗಡಿಗಡಿ ಪೊತ್ತು ಇನಿ ಆನ್ಲ ಪೊತ್ತು ತೂಪಿನ ಜವಾಬ್ದಾರಿ ಬರ್ತುಂಡು ಅಲ್ಪ ಪೋನ ದಾನ ದೇವ ಅಕ್ಷಯ ಬತ್ತುಂಡು ಮಿತ್ತು ಬತ್ತ ಲೆಕ್ಕನೆ ಬರೋದುಂಡು ನನ್ನಲ್ಲ ಬುಡ್ತಿನಾತುಂಡು ಅವಳು ದೇವದ ಇಟ್ಟು ಒಂದು ಪೂರ ಅಪ್ಪನ ದಯ ಆರ್ನ ಸೇವೆ ಮಲ್ತಿನ ಅಗಲೆಗೆ ಆರು ಸದಾ ಸೌಭಾಗ್ಯವನೇ ಕೊರ್ಪೇರಿನ ಪಂಡ್ರೆ ಯಾನು ಏಪಲ ಆ ಅಪ್ಪನ ನಮ್ಮ ಏರ್ಲ ಮೂಲ ಬತ್ತಿನಗಳು ಆ ದೇವರಿನ ನಮ್ಮ ಬತ್ತೆರ ಆಗಲ್ನ ಕೆಲಸ ಸಕ್ಸಸ್ ಹಾಕೊಂಡು ಒಂದು ವಾ ಪೊಟ್ಟುಡ್ಲ ಪನೋಳಿ ದೇಪನ್ನ ಆತ ಪವರ್ಫುಲ್ ಎರಡ ಉಂಡು ಇನ್ನು ಯುವ ಬೇಗದ ಜೋಕುಲು ಈತ ಶೋಕರ ಕೆಲಸ ಮಲ್ತೇರು ನನ್ನ ಮಿತ್ತಿಗೆ ಮೊಗಲೆಡ್ದು ಈ ದೇವಸ್ಥಾನ ಮುಂದುವರಿಯೊಂದು ಪೋಡು ಹಗಲು ನನ್ನಂತ ಮುಲ್ತ ಸ್ಟ್ರಾಂಗ್ ದೇಪನ್ನ ಮೊಗಲೆಡೆ ನನ್ನ ದುಂಪು ಎಡೆ ಕೆಲಸ ಆಡ ಸಾಧ್ಯತೆ ತನ್ನೊಂದು ಮಾತಿರೆಗಲೆ ನಾನು ಕೃತಜ್ಞತೆ ಸಲ್ಲಿಸೊಂದುಲ್ಲೆ ದಾಲ ಏರೆಗ್ಲ ಒರಿದುಕೊಂಡ ಪ್ರವೀಣ್ ಶೆಟ್ಟಿ ಉಳ್ಳೆ ಇರ್ತಿತ್ತು ಆರ್ನ ಟೈಮುಡು ಪ್ರವೀಣ್ ಶೆಟ್ಟಿನ ಟೈಮುಡು ಒಂದು ಟ್ರಾಫಿ ಶುರು ಮಲ್ದಿನ ಪೊರ್ತು ಟ್ರಾಫಿ ಮಲ್ದಿನ ಶುರು ಎಡ್ಡೆ ಭಾವನೆ ಮಲ್ದಿನಿಟ್ಟು ಇನ್ನು ವರ್ಷ 2 ವರ್ಷ ಮಲ್ದಿಜ ಕೊರೋನಾ ಸಮಯ ಎಂಚ ಮಲ್ತೊಂದು ಮೂಜಿ ವರ್ಷ ಇಂಚ ಮುಜಿನೇ ವರ್ಷ ವಿಜೃಂಭಣೆ ಹೆಚ್ಚೆಚ್ಚ ಜನನೇ ಬರ್ತದೆ ಈ ಒಂಜಿ ನಮ್ಮ ಟ್ರಾಫಿ ಎಡ್ಡೆ ರೀತಿ ನಡೆದನ್ನು ಪಂಡ ಸಂತೋಷ ಆಪುಂಡು ನಮ್ಮ ಸಂತೋಷ ನಿಕ್ಕೊಂಚು ರೂಪರೇಖೆ ಕೊಟ್ಟಿನಾರು ಇಂಕಲು ಕ್ರೀಡಾಕೂಟ ಮಾತ್ರ ಮಲ್ತೊಂದುತ್ತ ಆಂಡ ಸಂತೋಷ ನಿಕ್ ಮಸ್ತ್ ದುಂಬೊಟ್ಟದು ಟೀ ಶರ್ಟ್ ಕೊಡ್ದು ಜನಸಂಖ್ಯೆ ಹೆಚ್ಚಿ ಮಲ್ತದ್ದು ಯುವ ಜೋಕ್ಲಿನ ಮಾತ ಒಟ್ಟು ಪಾಡ್ದು ಈ ಸಂಸ್ಥೆನ ಮಿತಿ ಕಂಡ ಸಂತೋಷನ ಈ ಒಂಜಿ ಕ್ರೀಡಾಕೂಟನು ಮಿತ್ತಿ ಕಂಡ ಸಂತೋಷ ಕಾರಣ ಅಲ್ದು ಪಕ್ಕ ನಮ್ಮ ಪ್ರಶಾಂತ್ ಇತ್ತಾರೆ ಆನ ಟೈಮ್ಲ ಒಂಜಿ ಟ್ರಾಫಿ ಆತಂಡು ಅವಳು ಅದೆಲ್ಲ ಯಶಸ್ವಿ ಆತಂಡು KM ಶೆಟ್ಟಿ ನಮಗೆ ಪ್ರವೀಣ್ ಸ್ಟಾರ್ಟ್ ಮಾಡಿದರು ಇನಿ ಸಂದೀಪನ ಸಮಯಡು ಬಾರಿ ಪೊರ್ಲು ನಡತಂಡು ಇನಿ ಕಾಂಡೇಡ್ ಬಯ್ಯಮಟ್ಟ ಈತೊಂಜಿ ಜನಸಂದನಿನ ಪನ್ನಗ ಬಾರಿ ಸಂತೋಷ ಆಪುಂಡು ದೇವೇರ ನಂಗೆ ಮಾತಿರಲ್ಲ ಎಡ್ಡೆ ಮಲ್ಪಾಡು ಅಪ್ಪನ ಭಕ್ತಿನವ ಮಲ್ಪುಗ ಮಾತಿರಲ್ಲ ಒಂಜಪ್ಪೆ ಬಾಳೆಳ್ಳೆಕ್ಕೆ ಒಪ್ಪುಗ ತುಳು ಕನ್ನಡಿಗೆ ನಾಮ ಒಂಜೇ ಪಂಚಿನ ಆ ಭಾವನೆ ಮಾಡಿ ಒಪ್ಪಡನ್ನು ತಂದು ಎನ್ನ ಸ್ವಾಗತ ಭಾಷಣ ಮುಕ್ತಾಯ ಮಲ್ಪ ಕಡೆಕಾದ ಇತ ಮಾತೆರೆಲ್ಲ ಧನ್ಯವಾದ ಕೊರೋಡು ದುಂಬು ಒಂಜಿ ಗೌರವ ಮಲ್ಪರಂಡು ಮಲ್ಪ ಕಾಂಡೇಡ್ದಿಂಚಿ ಮಾತೆರೆಗಿಲ್ಲ ಪ್ರಶಸ್ತಿ ಕೊರ್ರೆಗ್ ಬೋಡ್ತಿನ ವಸ್ತುನು ಮತ್ತು ಕೊರ್ದು ಸಾಕಾರ ಮಲ್ದಿನ ನಮ್ಮ ಮಾತೆರ್ನಲ್ಲ ಪ್ರೀತಿದ ಗಣೇಶ್ ಶೆಟ್ಟಿ ಬೇರೆನೆ ಒಂಜಿ ಶಾಲ್ ಪಾಡ್ದು ನಮ್ಮ ಅಧ್ಯಕ್ಷರು ಒಂಜಿ ಶಾಲ್ ಪಾಡ್ದಾರೇನು ಗೌರವ ಸೌಡು ನಾನು ವಿನಂತಿ ಕಡೆಕಾದ ಧನ್ಯವಾದ ಕೊರ್ರೆ ಯುವ ಮಾತೆರೆಗಿಲ್ಲ ಧನ್ಯವಾದ ಕೊರಡು ನಾನು ವಿನಂತಿ ಮಾತೆರೆಗ್ಲ ಮುಲ್ಕ್ ಕುಲ್ದಿನ ಮಾತೆಲ ಬಿನ್ನೆರು ಬೊಕ ಗೆಸ್ಟ್ ನಕುಲ್ ಅಕ್ಲೆನ್ನ ಸ್ಪೆಷಲಿ ಥ್ಯಾಂಕ್ಸ್ ಇನ್ನಿತ ಈ ಕಾರ್ಯಕ್ರಮ ಯಶಸ್ವಿಯವರೆಗೆ ಸಾಕಾರ ಮಲ್ದಿನ ಟ್ರಾಫಿ ಕೊರ್ದು ಸಾಕಾರ ಮಲ್ದಿನ ಕರೆಯಣ್ಣಿ ಅಂಚನೆ ಮಾತಾ ಗಣ್ಯರ್ನಗಳು ದೇಣಿಗೆ ಕೊರ್ತಿನಗಳು ಮುಲ್ಪ ಪ್ರತಿಯೊಂದು ವಿಷಯಗಳ ಸಹಕಾರ ಮಲ್ದಿನ ಮಾತ ಕಮಿಟಿದ ಮೆಂಬರ್ನಗಳು ಸಂತೋಷ ಮಾತಾ ದೇವಾಲಯ ಟ್ರಸ್ಟ್ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ್ ಶ್ರೀ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥಾ ಅಂಚನೆ ಮಹಿಳಾ ಮಂಡಲದ ಸದಸ್ಯರು ಮಸ್ತ್ ಸಹಕಾರ ಮಲ್ತದ್ದು ಒಂದು ಯಶಸ್ವಿಯಾರ ಕಾರಣಕರ್ತರಾಗ್ತಾರೆ ಅದ ಬೊಕ್ಕ ಸುಸ್ಮಿತಾ ಅಂಚನೆ ಮಸ್ತ್ ಜವಣೇರು
ನಮ್ಮ ಯುವ ವಿಭಾಗದಾಗಲೂ ಕಾಂಡೇಡ್ದು ಬಯ್ಯಮಠ ಮುಲ್ಪ ಕೆಲಸ ಮಲ್ತದ್ದು ಒಂದು ಯಶಸ್ವಿ ಆರ ಒಂದು ಒರಿಯರ್ ದಾಪಿನ ಬೇಲೆ ಹತ್ತು ಜಗದೀಶ್ ಅನ್ನಿ ಬಣ್ಲೆಕ್ಕ ನಮ್ಮ ಮಾತೆರ್ಲ ಒಗ್ಗಟ್ಟಾದ ಬೆಂದಿನ ದಸರಾದ ಒಂದು ಯಶಸ್ವಿ ಆತಂಡು ನಿಗಲ್ನ ಸಹಕಾರ ಇಂಜಿನಿ ಒಪ್ಪಾಡು ನೆಟ್ಟಿಡ್ಲ ಪೊರ್ಲುದ ಟೂರ್ನಮೆಂಟ್ ಮಲ್ಪನ ಭಾಗ್ಯನು ಆ ಅಪ್ಪ ನಂಗೆ ಮಾತೆರೆ ಮುಕಾಂಬಿಕೆ ಒದಗಿಸಾಡಂದು ಪಡೆದು ಯಾನ ಮಾತೆರೆಲ್ಲ ಧನ್ಯವಾದ ಕೊಡ್ದು ಈ ಕಾರ್ಯಕ್ರಮನು ಇಡೆಗೆ ಮುಕ್ತಾಯ ಮಲ್ಪ ರಾಷ್ಟ್ರಗೀತೆ ಜನಗಣಮನ.